ಮಾತೆರಿಗ್ಲ ಎಷ್ಟಿ ಫ್ಯಾಮಿಲಿ ಲಾಗ್ ಮಾತೆರಿಗ್ಲ ಸ್ವಾಗತ. ಇನ್ನಿತ್ತೆ ದೂರ ಪಿದಾರ್ದಿನಿ ಪಂಡ ನಮ್ಮ ಕುಟುಂಬದ ನಾಗದೇವಿರಿ ಪೇರ್ಮೈ ಪೆರ ಪೋರೆಂಡು ಅಂಚ ಯಾನ್ನ ಎನ್ನ ಮಗೆಲ ಪೋಪುನಿ ಮಗಲೇನು ಮುಲ್ಪ ಬುಡ್ದು ಪೋಪೆ ಎನ್ನ ಹಸ್ಬೆಂಡ್ ಉಲ್ಲೇರು. ಅಂಚ ಶೀತಲಾತನಲೆಗ್ ದೂರ ನಮ್ಮ ಮಿಜಾರ್ ತೋಡಾರಂಚಿ ಅಂಚ ಐತೆ ಮುಲ್ತುರ್ದು ನಮ್ಮ ಗೌರ್ಮೆಂಟ್ ಬಸ್ ಬೀಚ್ ರೋಡ್ ಪೋಡು ಬೀಚ್ ರೋಡ್ ಬೊಕ್ಕ ಬೆದರದ ಬಸ್ ಬರ್ತದ ಪೋಡು ಒಂದು ಅಮ್ಮನಕ್ಲು ಪೂರ ಅಡೆ ಬರ್ಪೇರು. ಅಂಚ ಪಿದರ್ದು ರೆಡಿ ಆದ್ ಉಂತುದಿನಿ ಇತ್ತೆ ಬರ್ಪುನ ಪೊರ್ತಾಂಡ್ ಬಸ್ ನನ ನಮ್ಮ ಪೋದು ಬರ್ಕ ನಮ್ಮ ಬಸ್ ಬತ್ತು ಕುಲ್ಲೆ ಅಮ್ಮ ಪಿರಾಡ್ದುಲ್ಲೆ ಇರ್ತದೆ ಮೆಗ್ದಿನ ಮಗಲುಲ್ಲಲು ನನ್ನ ಮುಲ್ತುರ್ದು ಬೆದ್ರಾಗ ಹೋಗುದು ನಮ್ಮ ಬೆದ್ರಾಗ ಬಸ್ ಮುಖ್ಯ. ನಾನು ಐತೆ ನಮಗೆ ತಂಬಿಲ್ಲದ ಮತ ಅಂತ ಐಟಮ್ ಮಾಡು ಅಂಚ ಕೊನೊಕ್ಕ ಪಂಡದು ಇಲ್ಲ ತಲ್ಪರ್ದು ಕನವಲಿ ಅಂಡ ಮಸ್ತ್ ರಿಕ್ಷಾ ಬಸ್ ಮತ ರಶ್ ಇಪ್ಪುಂಡು ಅದೇ ಬಂಗ ಹಾಕೊಂಡು ಪಂಡದು ನಮ್ಮ ಮುಲ್ಪರ್ದೆ ಒಂಜಿ ಶಾಪ್ ಹಿಡ್ದು ತೊನ್ನಿ ಪೋಯಿ ಪಂಡದಡೆ ಅಂಚ ಪೇರ್ ಪೂರ ಪತ್ತೊಂದು ಬೈದ ಬೇರೆ ಹಸ್ಬೆಂಡ್ ಕಾಂಡೆ ಬೇಗ ಪೋ ಪತ್ತೊಂದು ಬೈದೀರು. ಅಂಚ ಮೂಲೊಂಜಿ ಶಾಪ್ ಉಂಡಡೆ ಪೋಯಿ ಮೂಲು ನಮಗೆ ಪೂರ ಐಟಮ್ ಎಲ್ಲ ತಿಕ್ಕುಂಡು ಅಂಚ ಇಡೀ ಹೀಗೆ ಬರ್ಪುಂಡು. ಹೋಟ್ಲು ಒಂಜಿ ಚಾಪರ್ದು ಪೋಕ ಬಂದದ್ದು ಬೆದ್ರಾಡ್ ಗಣೇಶ್ ಹೋಟೆಲ್ ಹಾಗೆ ಪಲಾವ್ ತಿನ್ನೊಂದುಲ್ಲ ಎಂಕ್ಲೆಗ್ ನನ್ನ ಪಂಡಿನ ಐಟಮ್ ಬೈದಿ ನನ್ನ ಬರೋಡ. ವಡೆ ಪಂಡ ವಡೆ ವಡೆ. ನಮ್ಮ ಇತ್ತೆ ಬೆದ್ರಾಡ್ದು ರಿಕ್ಷಾ ಮಂತೊಂದು ನಮ್ಮ ನಾಗದೇವಿಯನ್ನ ಬನ್ನತಡೆ ಪೋವೊಂದುಲ್ಲ ಮತ್ತೆ ರಿಕ್ಷಾರ್ದು ಜತದು ನಡ್ತೊಂದು ಪೋವೊಂದುಲ್ಲ ಎನ್ನ ದೊಡ್ಡಮ್ಮ ಚಿಕ್ಕಮ್ಮ ದುಂಬುಡೆ ಪೋವೊಂದುಲ್ಲೇರು. ಎನ್ನ ಮಗೆಲ್ಲ ತಂಬಿಲದ ಸಾಮಾನು ನಾಲ್ ತಂಬಿಲದ ಉಂಡು ಪಾಪ ಒರಿಯೇ ಬತ್ತೊಂದು ಕತ್ತಲೆ ಕಾಡು ಕಾಡುದ ನಡುಟು ಓ ಅಲ್ಪಡೇ ಪೋಟ್ ನಮಕ್ ತುಲೆ ಮುಲ್ಪ ಕಂಡ ತುಲೆ. ನಮ್ಮ ನಾಗಬನ ತಿರ್ತು ಸುದ್ದೆ ಮಿತ್ತು ಬನ ತುಲೆ. ಮಾತೆಲ್ಲ ಬೈದಿರು ನಮ್ಮ ಕುಟುಂಬದಕ್ಕಲು. ನನ್ನ ಭಟ್ರು ಒಂಜಿ ಬರಿಯರು ತುಲೆ ಏನ್ ನಾಕೋರ್ತಿ ಬರ್ತದ ಮುಲ್ಕುಲು ಒಂದಲ್ಲ. ಭಟ್ರು ಬತ್ತೇರು. ಅಕ್ಲ ಇಷ್ಟಾರ್ಥನ್ ಸಿದ್ಧಿ ಮನ್ಪಾದ ಕೊರ್ಲೆ ಪನ್ಪನಂಚಿನ ವಿಶಾರದ್ದಾವರ ನಾಗದೇವರೇ ಕೊಟ್ಟಿನಂಚಿನ ಬರಬಲದ್ದಾವರ ಅನಾದಿ ಕಾಲೊಡ್ದು ನಂದಿನಿ ನದಿ ಪರಪುನಂಚಿನ ಆ ಪುಣ್ಯದ ಮಣ್ಣಡು ನಮ್ಮ ಹಿರಿಯಾಕಲ್ನ ಕುಲ್ಪುರಿ ಮಣ್ಣಡು ಬತ್ತದು ನಾಗದೇವರನ ಆರಾಧನೆ ಮಂತುಂಬ ಇದ್ದರು. ಅಂಚನೆ ವಿಶೇಷವಾದ ಈ ಕಾಲದ ಪಂಚಮ ದಿನ ತಾನಿ ವಿಶೇಷವಾದ ಮಾತ ಭಕ್ತರನಕುಲು ಮನೋಭಿಷ್ಟ ಸಿದ್ಧಿಗೋಸ್ಕರವಾದ ಪಂಚಾಮೃತ ಅಭಿಷೇಕ ಸೇವೆ ತಂಬಿಲಾ ಸೇವೆನು ಪೂರ ನಮ್ಮ ಸಂದೀಕ ಮಂತಿಲಕಾಂಡು ಕೊರ್ನಂಚಿನ ಸೇವೆನು ನಾಗದೇವರ ಸಂತೋಷಡು ಸ್ವೀಕಾರ ಮಂತುನುಡು. ವಿಶೇಷವಾದ ನಮ್ಮರ್ದು ತೆರಿದ ತೆರಿಯಂದನ ದಾದಾಂಡಲ ತಪ್ಪುಲು ಪೂರ ಬತ್ತಿತ್ತನಲ ಐನ್ ಪೂರ ದೂರೀಕರಣ ಪಾದ ಕೊರ್ದು ಮಾನಸಿಕ ನೆಮ್ಮದಿ ದೈಹಿಕ ಆರೋಗ್ಯ ಆರ್ಥಿಕ ಅರ್ಥ ಸಂಪತ್ತುಲೇನು ಪೂರ ಒದಗಾದ ಕೊರಡು ಮನ್ಪುನಂಚಿನ ಉದ್ಯೋಗ ವ್ಯವಹಾರ ಕೈಲಿಕ್ಕೆ ಸಂಪತ್ತು ಸುಖ ಶಾಂತಿ ನೆಮ್ಮದಿದ್ದವರ ಜೀವನ ಯೋಗ ಭಾಗ್ಯ ಜೋಕ್ಲೆಗ್ ಎಡ್ಡ ರೀತಿಯ ವಿದ್ಯಾಬುದ್ಧಿ ಜ್ಞಾನಶಕ್ತಿಯನ್ನು ಪೂರ ಒದಗಾದ ಕೊರ್ದು ನಿಕ್ಲ ನಿಕ್ಲ ಮನೋಭಿಷ್ಟನ ಸಿದ್ಧಿ ಮನ್ಪಾದ ಕೊರ್ದು ಮಾತ ರೀತಿಲ ಶ್ರೇಯಸ್ಸಾವಡು ಈ ಕಾಲದ ಸೇವೆಯನ್ನು ಚಂದ ಮನ್ಪಾಯಿಲಕನೆ ಮೇಲುಕಾಲ ಮುಟ ಮಾತ ರೀತಿಲ ನಾಗದೇವನ ದಯ ನಮಕ್ ಪ್ರಾಪ್ತಿಯಾಪನ ಮುಖಾಂತರವಾದ ಶ್ರೇಯಸ್ಸದ ಜೀವನವನ್ಪುನಂಚಿನ ಯೋಗ ಭಾಗ್ಯ ಅನುಗ್ರಹವನ್ನು ಪಾದ ಕೊರ್ದು ನಮ್ಮ ಜೀವನ ಉದ್ಧಾರವಂತ ನಡಪಡೊಡೊಂದು ಪ್ರಸನ್ನ ಕಾಲಡು ನಾಗದೇವನ ಸನ್ನಿಧಾನಡು ಭಕ್ತಿನ ಶ್ರದ್ಧೆಂದಿ ಒಂದು ಪಿಂಚಿ ಪ್ರಾರ್ಥನೆ. ಅನಂತ ಆನಂದ ದೇವೇಶ ಅನಂತ ಫಲದಾಯಕ ಅನಂತ ದುಃಖನಾಶಾಯ ಅನಂತಾಯ ನಮೋ ನಮಃ. ವಾಸುಕಿ ನಾಗರಾಜ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಗೋವಿಂದ. ಏತಾತನ್ ಐತನೆಂಜಿ ತೋಟ ಆತನ ಮುಲ್ಪ ಈ ಪೂಂದೆ ಒಂಥರ ಸೂರ್ಯಕಾಂತಿದ ಲೆಕ್ಕ. ಇದು ಸನ್ಫ್ಲವರ್, ಸನ್ಫ್ಲವರ್. ಸನ್ಫ್ಲವರ್, ಇಂಗ್ಲೀಷ್ ಸನ್ಫ್ಲವರ್ ಅದ. ಹಾಂಡ್ ನಮ್ಮ ಪೂರ ತುಲೆ ಪ್ರಸಾದ ಪೂರ ಪತ್ತೊಂದು ನಮ್ಮ ಪಿದಾಡ್ನಿ ನಮ್ಮ ನಾಗದೇವಿಯರ್ ನಲ್ಪದ್ದು ಪೂರ ಪೂಂದು ದುಂಬುಡೆ ತುಲೆ. ನಮ್ಮ ಲಾಸ್ಟ್ ನಮ್ಮ ಮೆಲಾನೆ ಪೋಂದುಲ್ಲ. ಮುಲ್ಪಲ ಏತಾತುಂಡು. ತುಮಾರು ತುಮಾರು ಎಂತ ಬುರ್ದೆ. ಬಲೆ ಇಂಚಿ ಅಂಚಿ ಪೋರ್ಚಿ ಅವು ಇತ್ತೆ ನಮ್ಮ ಪೇರ್ ಪೂರ ಮೈತದ ಅದು ಅಮ್ಮನ ಮಾಮನ ಎಲ್ಲಡೆ ಪೋಂದುಲ್ಲ. ಪಿಜ್ಜಿ ಪಿಜ್ಜಿ ನಲ್ಲಡೆ. ಹೊನಸ್ಪುರ ಮಂತದು ಬೊಕ್ಕ ಪೋಪುನಿ. ಎಂಕ್ ಅಮ್ಮಗ ಮಾಮು ಎಂಕ್ ಅಜ್ಜೆರು ಎಂಕ್ ಮಲೆಗ್ ಪಿಜ್ಜಿ ಸುಲೆ ಐಕ ಪಿಜ್ಜಿ ನಡೆ ಪಿಜ್ಜಿ ನಡೆ ಎಂದು ಅಂಚ ನನ್ನ ಅವ್ಳು ಪೋದು ಪಾಪ ಎಂಕ್ಲೆಗೋಸ್ಕರ ಒನಸ್ ಮಂತದು ರೆಡಿ ಮಂತ್ ಇತ್ತೇರು. ಅಂಚ ಒಂಜಿ ಪೋದು ಒನಸ್ ಮಂತ್ ಪೋಯಿ. ಏನಾರು ಬರ್ತದೆ. ಇಲ್ಲೇ ಬತ್ತುಂಡು ಎಂಕಲ್ಲ ಬತ್ತ. ಹಾ ಹಾ ಅತ್ತಿ ಮಾಮು ನಾಮೇಟೆ ಮಿಟ್ ಗುಂಡಿ ಆತ ನಡುಟ್ ರೋಡ್ ತುಲೆ. ಈ ಮೇಟ್ಲ ಈ ಮೇಟ್ಲ ಗುಂಡಿ ಈ ಮೇಟ್ಲ ಗುಂಡಿ ನಡುಟು ನಡುಟು. ನನಗೆ ಬಿನ್ನೇರು ಬರ್ತೀನಿ ಬಿನ್ನೇರು. ಡಾಗಿ ಸಂತೋಷ್ ಬಾಬಾ. ಹಾ ಹಾ ನಾನೇ ಗುರ್ತೇಜ ಎಂಕಲ್ನ ಎಂಕಲ್ಲ ಗುರ್ತೇಜ ವೇಲ್ ಅಮ್ಮನ ಮಾಮು ಈ ಮೇತಾರ ಮೇತಾರ ದೊಡ್ಡಮ್ಮನ ಮಗೆ ಎನ್ನ ದೊಡ್ಡಮ್ಮ ಯಾರೇನ ಚಿಕ್ಕಿ. ಏನಾನು ಕುಪ್ಪುನ ಸಂತೋಷ್. ಪಾಪ ಕಾಂಡೆ ರೆಡಿ ಮಂತದ ಇಂಗ್ಲಿಗೋಸ್ಕರ ತುಲೆ ಅಕುಲ್ ನಾಗದೇವಿಯರ್ ನಡೆ ಪೂತೇರು ಅಂಡ ತುಲೆ ಎಡ್ಡೆ ಮನಸ್ಸು ಅಕುಲ್ನ ತುಲೆ ಮನೊಲಿ ಕಡಲೆ ಸುಕ್ಕ ಅಂಚೆನೆ ಸಾಂಬಾರ್ ಪೂರ ಮಂತದು ದೀತೇರವೆ. ಮಗಲೇ ನುಂತದಿರು ತುಲೆ ಇಲ್ಲಡೆ ಬತ್ತದ ಮುಖ್ಯ ಗಂಟೆ ಐನು ಅಂಡವೆ ನನ್ನ ಇಂಕ್ ಮಂಜಲ್ದಿರುತ್ತ ಗಟ್ಟಿ ಒಂಜಿ ನೀರು ಪಾಡ್ದಿತ್ತೀರಿ ನನ್ನ ಹಸ್ಬೆಂಡ್ ನಾನು ಒಂಜಿ ನೆತ್ತ ಗಟ್ಟಿ ಮನ್ಕೊಡೊಂದು ಪಂಡ ತಂಬಿಲದ ಪೂರ ತಾರೈ ತಿಕ್ಕೊಂಡೈತೆ ಐಕೆ ಪಾಡ್ಗ ಅಂದ್ ನನ್ನ ಮನ್ಪೊಡು ಒಂಜಿ ಚಾದಿದ್ ಪರಡು ಸುರುಕಾದು ಮಂತ ಮಸ್ತ್ ರಶ್ ಅಂದ್ ಪಂಡ ಉಂತೆರ ಜಾಗಿಜ್ಜವೇನಿ ಎಲ್ಲೆಲ್ಲುಂಡು ಕೆಲವೇರ್ನ ಎಲ್ಲೆ ಮಾತ ಪೇರ್ ಮೈಪೇರೆ ಅಂಚ ಇತ್ತೆ ಒಂಜಿನ ಪರಪ್ಪ ಒಂಜಿ ಅಡ್ಡಿ ಒಂಜಿ ಮನ್ಪೊಡಿತ್ತೆ ಮಂಜಲ್ದ ಇರೆ ಪೂರ ದೆಕ್ ತುಲೆ ಎಡ್ಡೆಂಡು ಮಂಜಲ್ದ ಇರೆ ಇಜ್ಜಿಂಡ ಪುರಿಪಟ್ಟು ಪುರಿಪಟ್ಟು ಉಪ್ಪುನಿ ಈ ಸರ್ತಿದ ಎಡ್ಡೆಂಡು ಅರಿಲ ಕಡೆ ದಿಯೆ ಅಂಚೆನೆ ಮುಲ್ತುಲೆ ತಾರಾಯಿ ಪೆರೆದಿತ್ತೆ ಬೊಕ್ಕ ಬಜ್ಜಿಲ್ ಬೊಕ್ಕ ಅಂದು ದಾದ ಗೊತ್ತುಂಡೆ ನಮ್ಮ ಅಕ್ಕಿನಿ ತಂಬಿಲದ ಪೊರಿ ತಿಕ್ಕೊಂಡೈತೆ ಅವು ಬೊಕ್ಕ ಮೂಲು ಬೆಲ್ಲದ ಪಾಕ ಮಂತದ ಅರ್ಥದ ದೀವಂದೆ ಪಂಡ ಐಟ್ ದಲ ಕಲ್ಲು ಪುರ ಇಪ್ಪುಂಡತೆ ಅಂಚ ನೆನ್ನಿತೆ ನಮ್ಮ ಶೋಕು ತುಪ್ಪಡ ಒಂಚೂರು ಫ್ರೈ ಮನ್ಪುಗ ತುಲೆ ಒಂಜಿ ಪಾತ್ರ ದೀವಂದೆ ನೆಕ್ಕಿತೆ ನಮ್ಮ ತುಪ್ಪ ಮೈಪುಗ ತುಪ್ಪ ಒಂಚೂರು ಕರಗಡು ತುಪ್ಪ ಕರಗನಾಗ ನಮ್ಮ ತಾರಾಯಿ ಪೂರ ಪಾಡ್ಗ ತಾರಾಯಿ ತುಪ್ಪಡ್ ಸೋಕ್ಡೆ ಫ್ರೈ ಮನ್ಪುಗ ಇಂಚ ಫ್ರೈ ಆನಗ ನೆಕ್ ನಮ್ಮ ಬೆಲ್ಲದ ಪಾಕ ಮಂತೀತತಿ ಐನ್ ಪಾಡ್ಗ ಫ್ರೈ ಆಯ್ಲೆ ಕಾಣೆ ನೆಕ್ ನಮ್ಮ ಬಜ್ಜಿಲ್ ಪಾಡ್ಗ. ಬಜ್ಜಿಲ್ಲ ಚೂರು ಅಂಚೆನೆ ಫ್ರೈ ಆಡ್. ಅಂಚೆನೆ ಒಂಚೂರು ಪೊರಿ ದೀತತೆ ನಮ್ಮ ಇಲ್ಲ ಪಾಡ್ಗ. ಒಂದು ಪಾಡೋಡು ಒಂದು ಇಜ್ಜಿ ಆಂಡ ನಮ್ಮ ತಂಬಿಲ ಮನ್ಪಾಯ್ತೈತೇನೆ ಅಂಚ ಒಂಜಿ ಪಾಡ್ಗ ಪಂಡದು. ತಂಬಿಲದ ಪೊರಿ ಪೂರ ದೋಸೆ ಪೂರ ಮನ್ಪೆರೆ ಆಪುಂಡು. ದೋಸೆಗ್ಲ ಪಾಡ್ನ ಎಡ್ಡೆ ಆಪುಂಡು ಪೊರಿ. ನಾನು ಒಂಚೂರು ಫ್ರೈ ಆಂಡ ಯಾವು ನೆಕ್ ಪಾಡ್ದಿನ ತಾರಾಯಿ ಲವ್ವೆ ತಂಬಿಲಾಡ್ ತಿಕ್ಕದಿನ ತಾರಾಯಿ. ಅಂಚ ಅಂಚ ಐತ ನಮ್ಮ ಐನಿತ್ತೆ ಮಂಜಲ್ದಿರತ ಗಟ್ಟಿ ಮನ್ಪುನಿಂದು. ಇಂಚ ಮಂತದ ಮಂತಂಡ ನಮ್ಮ ಪಿತ್ತ ಮಂಜಲ್ದಿರತ ಗಟ್ಟಿ ಪಿತ್ತ ಅಂತ ಪನ್ಪೆರ್. ಆಂಡ ತಾರಾಯಿ ಪೂರ ಪೊತ್ತುದು ಇಂಚ ತುಪ್ಪಡ್ ಮಂತಂಡ ಆತೊಂಜಿ ಪಿತ್ತ ಅಂದ್ ಅನಿಸುಜಿ. ಡ್ರೈ ಡ್ರೈ ಆಂಡ ತುಲೆ ಯಾವು ನನ್ನ ಗ್ಯಾಸ್ ಆಫ್ ಮನ್ಪುಗ. ನನ್ನ ನೆಕ್ ಏಲಕ್ಕಿದ ಪುಡಿ ಪಾಡ್ಗ, ಸೋಪ್ ಮಿಕ್ಸ್ ಮನ್ಪುಗ. ಮನ್ ತುಲಿಂಚ ತೆಳು ಮಂದದು ಪತ್ತಾವಡು. ತುಲೆ ಇಂಚ ಪತ್ತದಾದ ನನ್ನ ನೆಕ್ ಪೂರ್ಣ ಪೂರ ಪಾಡ್ಗ ನಡುಕು. ಇಂಚ ಉದ್ದ ಗಿಂಚ ಪಾಡೊಂದು ಬರ್ಪುನಿ. ತುಲೆ ಇಂಚ ಮಂತದ ಇಂಚ ಮಾಡ್ಪುನಿ. ಅಂಚೆನೆ ಪೂರ ಪತ್ತದ ಈಕ ಗಟ್ಟಿ ಪೂರ ಮರ್ತದ ಊರ್ನ ಪೂರ ಪತ್ತದ ದೀಯ. ಇಂಕೊಂತೆ ನನ್ನ ಹಸ್ಬೆಂಡ್ ಎಲ್ಪ್ ಮಂತ್ ಹೇಳಿದಾರೆ ಬೇಗ ಬೇಗ ಅಂಡ್ ನನ್ನ ಬೆಯ್ಯರೆ ದೀಕ. ಮಂಜಲ್ದಿರತ ಗಟ್ಟಿ ಬೇಯ್ತದಲ್ಲ ಅಂಡ್ ತೂವಲಿತಲೆ. ತುಲೆ ನಡುಟು ಮತ್ತು ಇಂಚ ಸ್ವೀಟ್ ಇರ್ತದೆ ನೆನ್ ಇಂಚ ತಿನ್ನೇರಂತೂ ಮಸ್ತ್ ಸೂಪರ್ ಆಪುಂಡು. ಮಜ್ಜಲ್ದಿರತ ಗಟ್ಟಿ ಮಂತದ ಪೂರ ಅಂಡ್ ನನ್ನ ಬ್ಲಾಗ್ ಎಂಡ್ ಮನ್ಪುಗ ಅಂದ್. ಇನ್ನಿತ ಬ್ಲಾಗ್ ನಿಕ್ಲಿಕ್ಕೆ ಇಷ್ಟ ಒಂದಿನ್ಮೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್.